ಹಾಯ್ ಬಂದುಲೆ ಎಂಚವ್ಲಾರ ನಿಕ್ಲಮಂತ ನಿಕ್ಲೇಕ ಮಂತಿರಕ್ಲ ಎಣ್ಣ ನಮಸ್ಕಾರ ಗಡಿನಾಡ್ತ ಸೋಜರ್ನ ಚಾನಲ್ಗೆ ಸ್ವಾಗತ ಬಂದುಲೆ ಇನ್ನೇನು ಹ್ಯಾಂಡ್ ವಾಶ್ ಮಾಲ್ಪರ ಪಿದಾಡ್ತೆ ಐತ ಬಗ್ಗೆ ಇನ್ನೇನು ನಿಕ್ಲೇಕ ತೋಚ್ಪಾವಂತಿಲ್ಲೆ ನಿಕ್ಲೇಕ್ಲ ಇಲ್ಲಲು ಇತ್ತೆ ಹ್ಯಾಂಡ್ ವಾಶ್ ಮಂತ ಮಸ್ತ್ ಅಗತ್ಯ ಕೋವಿಡ್ ಆಯ್ ನಡ್ತಾರ ಐಕ್ ಬೋಡರ್ ನಿಕ್ಲೇಕೆ ಇಲ್ಲಲು ಎಂಚ ರೆಡಿ ಮಾಡ್ಪೊಲಿ ಪಂಡತ್ ಇನ್ನಿತ್ತ ವೀಡಿಯೋ ಟು ಏನು ನಿಕ್ಲೆ ತೋಚ್ಪಾವಂತುಲ್ಲೆ ದಯಮಾಲ್ತು ಫುಲ್ ವೀಡಿಯೋ ಇಂದೇನು ತೂತು ನಿಕ್ಲು ಇಲ್ಲಲೆ ಹ್ಯಾಂಡ್ ವಾಶ್ ರೆಡಿ ಮಾಡ್ಪೊಲೆ ಹ್ಯಾಂಡ್ ವಾಶ್ ಮಾಲ್ಪೆರ ಬೋಡಾತು ಇತ್ತೇನು 10 ಲೀಟ್ರ್ ನೀರು ದಿತ್ತೊಂತೆ ನಿಕ್ಲೆಗೆ ಒಂತೆ ಯಾವ್ದು ಅಂಟ 5 ಲೀಟ್ರ್ ಇಟ್ಲ ಮಾಲ್ಪೊಲಿ ಇತ್ತೆ ಹಿಂದೆಡ್ತು ಒಂತೆ ನೀರು ಎಣ್ದೆತ್ತದು ಎಂಕ್ ಓ ಕಲರ್ ಬೋರ್ಡು ಐನೇನಿತ್ತೆ ಪಾಡೊಂತುಲ್ಲೆ ಇನ್ನೇನು ಪಿಂಕ್ ಕಲರ್ ಸೆಲೆಕ್ಟ್ ಮಾಡ್ತೆ ದುಂಬು ಕಲ್ಲರ್ ಎಡ್ಡೆ ನೀರಿಗೆ ಮಿಕ್ಸ್ ಆಗೋಡು ಹಿಂದಿತ್ತೇನು ರೋಸ್ ಪರ್ಫ್ಯೂಮ್ ದತ್ತೊಂತೆ ಹಿಂದೆಡ್ತು 25 ಗ್ರಾಮ್ ತಾತು ಇತ್ತೇನು ಹಿಂದಕ್ಕೆ ಪಾಡ್ತು ಮಿಕ್ಸ್ ಮಲ್ಪೆ ಪರ್ಫ್ಯೂಮ್ ಲ ಕಲ್ಲರ್ಲ ದುಂಬೆ ಪಾಡೋಡು ನಿಕ್ಲೆ ತೂವಂತುಲ್ಲಾರು ಪರ್ಫ್ಯೂಮ್ಲ ಕಲ್ಲರ್ಲ 10 ಲೀಟ್ರ್ ನೀರಿಟ್ಟು ಪೊರ್ಲು ಮಿಕ್ಸ್ ಆಂಡು ತುಲೆ ನಿಕ್ಲೆ ತೂವಂತುಲ್ಲಾರು ಇಂದು ಹ್ಯಾಂಡ್ ವಾಶ್ ತ ಬೇಸ್ ಹಿಂದೆಡ್ತು 2 ಲೀಟ್ರ್ ಇತ್ತೇನು ಈ 10 ಲೀಟ್ರಿಗೆ ಮಿಕ್ಸ್ ಮಾಡ್ತೊಂದುಲ್ಲೆ ತುಲೆ ಹಿಂದಿತ್ತೆ ಅರ್ಧ ಲೀಟ್ರ್ ದುಂಬಿಯನ್ನು ಪಾಡ್ತು ಆರಾಮಟ್ಟು ಮಿಕ್ಸ್ ಮಾಡ್ಕೊಡು ಸ್ಲೋ ಆತು ನೂರೇ ಜಾಸ್ತಿ ಬರೀರ ಬಲ್ಲಿ ಐಕೆ ಬಾಡಾತು ಏನು ಸ್ಲೋ ಮಿಕ್ಸ್ ಮಾಡ್ತೊಂದುಲ್ಲೆ ಪತ್ತು ಲೀಟ್ರ್ ನೀರಿಗೆ 2 ಲೀಟ್ರ್ ಬೇಸ್ ಪಾಡೋಡು ನಿಕ್ಲೆ ತೂವಂತುಲ್ಲಾರ ಅರ್ಧ ಲೀಟ್ರ್ ಬೇಸ್ ಇತ್ತೆ ಹಿಂದೆಟ್ಟು ಮಿಕ್ಸ್ ಆಂಡು ಪಿರ ಇತ್ತೆ ಅರ್ಧ ಲೀಟ್ರ್ ಏನು ಪಾಡೊಂತುಲ್ಲೆ ನೂರೈವತ್ತೆಂಟ ಬುಕ್ಕ ಅವು ಕುಳ್ಳಿಯರ ಮಸ್ತ್ ಪುರ್ತು ಬೋಡಾತು ಹರ್ಕೊಂಡು ಐಕ ಬೋಡಾತು ಸ್ಲೋ ಆತು ನೀರಿಟ್ಟು ಕಂಪ್ಲೀಟ್ ಇಂದು ಮಿಕ್ಸ್ ಆಗೋಡು ನಿಕ್ಲು 5 ಲೀಟ್ರ್ ನೀರು ದೆಪ್ಪರಂದಂಟ 1 ಲೀಟ್ರ್ ಬೇಸ್ ಪಾಡ್ಟ ಯಾವುದು ಏನಿತ್ತೆ 10 ಲೀಟ್ರ್ ನೀರು ಇತ್ತು ಅಂತಾರೆ 2 ಲೀಟ್ರ್ ಬೇಸ್ ಪಾಡೊಂತುಲ್ಲೆ ರಡ್ಡು ಇತ್ತೆ ಆಲ್ರೆಡಿ ಪಾಡಿ ನನ್ನ ರಡ್ಡು ಪಾಡುವೆ ಇಂದು ಒಂಜಿ ಪಾಂಟ ಅರ್ಧ ಲೀಟ್ರ್ ಈ ಅರ್ಧ ಲೀಟ್ರ್ ತೈಟು ಏನಿತ್ತೆ ಮೂಜಿನೇ ಸರ್ತಿ ಪಾಡೊಂತುಲ್ಲೆ ನಿಕ್ಲು ತೂವಂತುಲ್ಲಾರ ಹಿಂದೆಡ್ಡೆ ಮಿಕ್ಸ್ ಆಗೋಡು ಆಲ್ರೆಡಿ ಇತ್ತೆ ಈ ಪಾತ್ರಾಟ್ ಮೂಜಿ ಪಾಡಿ ಮೂಜಿನಂಟ 1.5 ಲೀಟ್ರ್ ಅಂಡಿತ್ತೆ ಆಲ್ರೆಡಿ ಇತ್ತೆ 1.5 ಲೀಟ್ರ್ ಈ ನೀರಿಟ್ಟು ಎಡ್ಡೆ ಪೊರ್ಲುಟೆ ಮಿಕ್ಸ್ ಆಂಡು ನಾನು ಅರ್ಧ ಲೀಟ್ರ್ ಪಾಂಟ
रेड लीटर हैंड वाश बेस पाडियन तुले इंदे पाडंट रेड लीटर बेस आंड इंचार आमट मिक्स मल्पोडु अंटने अंते 150 साधारणवाद ईत 150 ಬರ್ಕೊಂಡು ಏತ್ ಸ್ಲೋ ಎಂಕ್ಲ ಮಿಕ್ಸ್ ಮಲ್ಪೊ ಆತ್ ಹ್ಯಾಂಡ್ ವಾಶ್ ಎಡ್ಡೆ ಹಾಕೊಂಡು ಈ ಹ್ಯಾಂಡ್ ವಾಶ್ ಮಲ್ಪೊನಾಗ ಕ್ಲೀನ್ ಇತ್ತಿನ ಪಾತ್ರ ಅಂಚನೆ ಫಿಲ್ಟರ್ ನೀರು ಇತ್ತಂಟ ಫಿಲ್ಟರ್ ನೀರ್ಲ ಯೂಸ್ ಮಾಡ್ಕೊಳ್ಳಿ ತುಲೆ ಬೇಸ್ ಪರ್ಫ್ಯೂಮ್ ಕಲರ್ ಈತ್ ಮಿಕ್ಸ್ ಆನಾಗ ಈ ರೀತಿ ಉಪ್ಪುಂಡು ಆಲ್ರೆಡಿ ಇತ್ತೆ ಏನು ಹ್ಯಾಂಡ್ ವಾಶ್ ಬೇಸ್ ಪಾಡಿ ಇತ್ತೆ ಏನು ನಾನೊಂಜಿ ಟೈಪುತ ಬೇಸ್ ಪಾಡೊಂತುಲ್ಲೆ ಇಂದು SLES ಇಂದು ಇಂದು ನಿಕ್ಲೆಗ್ ರಡ್ಡೆ ಟೈಪುತ ಬೇಸ್ಲ ನಿಕ್ಲೆಗ್ ಮಾರ್ಕೆಟ್ ಕೆಮಿಕಲ್ ಅಂಗಡಿ ನಿಕ್ಲೆಗ್ ತಿಕ್ಕೊಂಡು ಇಂದೇನು 1 ಲೀಟ್ರ್ ಪಾಡ್ತು ಇತ್ತೇನು ಪೀರ ಆರಾಮಟ್ ಮಿಕ್ಸ್ ಮಾಡ್ತಂತುಲ್ಲೆ ಇಂದಿತ್ತೆ ಅರ್ಧ ಲೀಟ್ರ್ ನಾನು ಅರ್ಧ ಲೀಟ್ರ್ ಇಂದಕ್ಕೆ ಮಿಕ್ಸ್ ಮಾಡ್ಕೊಡು ಇಂದೆಲ್ಲ ಮಿಕ್ಸ್ ಮಾಡ್ಕೊನಾಗ ಸ್ಲೋ ಆತು ಮಿಕ್ಸ್ ಮಾಡ್ಕೊಡು ಇರೈತೆ ಅರ್ಧ ಲೀಟ್ರ್ ಪಾಡೋಣ್ತುಲ್ಲೆ निकलते तुलर इंदक रेड ऐटम बेस ऐन पाड़ी निकलक ई बग्गे दादांट्ला डौट इतंट कमेंट्स बॉक्स केळले खंडितवात ऐन जास्ती विवर इंदत बग्गे बोडुनट निकलक ऐन तिरपावे तुले निकलते तुलर कंप्लीट आत रेड टाइप बेसला मिक्स आनाग ಈ ರೀತಿ ತೆಲ್ಪಾತು ಉಪ್ಪುಂಡು ಇಂದು ನಾನು ದಪ್ಪ ಮಾಡ್ತೀರ ಬೋಡಾತು ನಿಕ್ಲೆಕ್ ನೆಕ್ಸ್ಟ್ ಸ್ಟೆಪ್ಪು ಏನು ನಿಕ್ಲೆಗಿತ್ತೆ ತೋಚ್ಪಾವೆ ನಿಕ್ಲೆತ್ತೆ ತೊಗೊಂತುಲ್ಲಾರು 1 ಕಿಲೋ ತಾತು ಅಡಿಗೆ ತಾ ಉಪ್ಪು ಎಂದತ್ತಂತೆ ಹಿಂದೆಡ್ತು ಒಂತನೇ ಪಾಡ್ತು ಏನಿಂದಕ್ಕೆ ಮಿಕ್ಸ್ ಮಲ್ಪೆ ಹಿಂದೆಡ್ತು ಅರ್ಧ ಕಿಲೋ ತಾತು ಪಾಡಂಟ ಯಾವುಂಡು ಉಪ್ಪು ತತ್ತು ತೌಲಾಂಟ ಜಾಸ್ತಿ ಅಂಟ ದಪ್ಪ ಇತ್ತಿನ ಹ್ಯಾಂಡ್ ವಾಶ್ ಪಿರ ತೆಲ್ಪ ಹಾಕೊಂಡು ಬುಕ್ಕವು ವೇಸ್ಟ್ ಆಗಿರೋ ಸಾಧ್ಯತೆ ಉಂಡು ಅಂಚಾಯ್ ನೆಡ್ತಾರೆ ಉಪ್ಪು ಪಾಡ್ನಾಗ ಜಾಗ್ರತೆ ಪಾಡೋಡು ತುಲೆ ನಿಕ್ಲು ತಗೊಂಡು ತುಳ್ಳಾರು ಒಂತನೇ ಉಪ್ಪು ಏನು ಪಾಡೋಣ ತುಲ್ಲೆ ಆರಾಮೇಟ ತಿರ್ಗಾವಳು ಸ್ಲೋ ಆತು ತುಲೆ ಉಪ್ಪು ಪಾಡ್ತು ಮಿಕ್ಸ್ ಮಾಡ್ತು ಲೆಕ್ಕನೆ ಇಂದು ದಪ್ಪ ಅಂತ ಬರ್ಕೊಂಡು ತುಲೆ 500 ಎಡ್ತು 500 ಗ್ರಾಮ್ ತಾತು ಉಪ್ಪು ಏನು ಇತ್ತೆ ಇಂದಕ್ಕೆ ಪಾಡ್ತು ಮಿಕ್ಸ್ ಮಲ್ಪನಾಗ ಹ್ಯಾಂಡ್ ವಾಶ್ ಆಲ್ರೆಡಿ ರೆಡಿ ಆತಂಡು ದಪ್ಪ ಆಡ್ತಂಡು ತುಲೆ ಹ್ಯಾಂಡ್ ವಾಶ್ ಹೂವೆ ಬೇಸ್ ಪಾಡಿನಾಗ ದಪ್ಪ ಆಪುಜಿ ಪಗರ ಉಪ್ಪು ಪಾಡ್ಂಟ ಮಾತ್ರ ಹ್ಯಾಂಡ್ ವಾಶ್ ದಪ್ಪ ಆಪುಂಡು ನಾನು ಜಾಸ್ತಿ ಉಪ್ಪು ಇಂದಕ್ಕೆ ಪಾಡ್ಂಟ ದುಂಬು ತಲೆಕ್ಕಣೆ ನೀರು ಹಾಪುನ ಚಾನ್ಸ್ ಉಪ್ಪುಂಡು ಅಂಚಾಯ್ ಇಡ್ತಾರೆ ಉಪ್ಪು ಪಾಡ್ನಾಗ ಜಾಗ್ರತೆ ಏನು ಪಾಡ್ತೆ ಇತ್ತನಿಕ್ಲಿಗೆ ತೊಗೊಂಡು ತುಳ್ಳಾರ ಹ್ಯಾಂಡ್ ವಾಶ್ ರೆಡಿ ಆತಂಡು ಹಿಂದೆ ತಾ ಫ್ಲೇವರ್ ಏನು ರೋಸ್ ತಾ ಪಾಡ್ತೆ ದುಂಬು ಪಾಡ್ನ ಪರ್ಫ್ಯೂಮ್ ಕಮ್ಮಿ ಆತಂಡು ಅಂಚನೆ ಸ್ಮೆಲ್ ನಲ್ಲ ಜಾಸ್ತಿ ಬೋಡು ಪಂಡತು ಮಾಂತ ಫೈನಲ್ ಹ್ಯಾಂಡ್ ವಾಶ್ ಆಯ್ನ ಎಡ್ತು ಬುಕ್ಕ ಪರ್ಫ್ಯೂಮ್ ಪಾಡ್ಯರ ಬಳ್ಳಿ ನಾನು ಹಿಂದಕ್ಕೆ ಪರ್ಫ್ಯೂಮ್ ಪಾಂಟ ತೀರಲ್ಲ ತೆಲ್ಪ ಹಾಪುಂಡು ಅಂಚಾಯ್ ನೆಡ್ತಾರೆ ಮಾಂತ
ಸ್ಟೆಪ್ ಆತಿ ಇಂದಿನ ರೆಡಿ ಮಾಡ್ಕೊಡಾತು ಬರ್ಕೊಂಡು ತೂಲೆ ಬಂದುಲೆ 1 ಗಂಟೆ ಕಾರಿನಾಗ ಹಿಂದೆ ತಾ 100 ಮಾಂತ ಕುಲ್ಲುತ್ತು ಈ ರೀತಿ ಇನ್ನಿತ್ತ ಹ್ಯಾಂಡ್ ವಾಶ್ ರೆಡಿ ಆತಂದ್ರೆ ತೂಲೆ ನಿಗ್ಲ ತೂ ಅಂತುಲ್ಲಾರು ಇಂತೆ ಇನ್ನೂ ಒಂದು ತೆಗೆತದ ಕುಪ್ಪಿಟ್ಟು ಜಿಂಜಾವನ್ ತುಳ್ಳೆ ಬಂದುಲೆ ಇನಿ ಮಾಲ್ತನ ಹ್ಯಾಂಡ್ ವಾಶ್ ಇಟ್ಟು ಕೈ ದೆಕ್ಕತ್ತು ತೂಕ ಪ್ರಿಯ ಬಂದುಲೆ ನಿಕ್ಲೆಗ್ ಇನ್ನಿತ್ತ ಎಣ್ಣ ವೀಡಿಯೋ ಇಷ್ಟ ಅಂಟ ದಯ ಮಾಲ್ತು ಎಣ್ಣ ಚಾನಲ್ಗೆ ನಾನೆಲ್ಲ ನಿಕ್ಲು ಸಬ್ಸ್ಕ್ರೈಬ್ ಮಾಲ್ತಜಿರ್ನ ಅಂಟ ದಯ ಮಾಲ್ತು ಸಬ್ಸ್ಕ್ರೈಬ್ ಮಾಡ್ಪೊಳೆ ಅಂಚನೆ ಜಾಸ್ತಿ ಇಂಚನೆ ವೀಡಿಯೋ ಪಾಡ್ಯಾರ ಎಂಕ ಪ್ರೋತ್ಸಾಹ ಕೊರಲೆ ಪಂಡ ನಿಕ್ಲೆಟ ಏನು ಕೇನುಂಟು ನಿಕ್ಲೆಗ್ ಮಾತರೆಕ್ಲ ಧನ್ಯವಾದಗಳು ನಮಸ್ಕಾರ ಬಂಧುಗಳು.